ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 20/2/25 ಬುಲ್ಬುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಪನ ಮಧುರ ಜೋಕುಲೆ ನಿಕ್ಲಿಗ್ ಮಸ್ತ್ ಖುಷಿ ಪೋಡು ಎಂಕುಲಿತ್ತೆ ಪರತು ವಸ್ತ್ರೋನು ಬುರ್ದು ಇಲ್ಲಗ ಪೋಪ ಕೂಡ ಹೊಸ ವಸ್ತ್ರೋನು ಹೊಸ ಪ್ರಪಂಚಡು ದೇತನುವ ಪ್ರಶ್ನೆ. ನಾಟಕದವ ರಹಸ್ಯ ಮಸ್ತ್ ಸೂಕ್ಷ್ಮ ತಿರುವುನಂಚಿನಾದುಂಡು. ಉತ್ತರ: ಈ ನಾಟಕ ನಿಧಾನವಾದ ನಡತಂದುಪ್ಪುಂಡು, ಕ್ಷಣ ಪ್ರತಿಕ್ಷಣ ಕಲಿಯೊಂದುಪ್ಪುಂಡು. ಏರ್ನವು ವಾ ಪಾತ್ರ ನಡಪುಂಡು ಅವು ಕೂಡ 5,000 ವರ್ಷದ್ದು ಬೊಕ್ಕ ತಪ್ಪಂದೆ ಪುನರಾವರ್ತನೆ ಆಪುಂಡು. ಈ ರಹಸ್ಯ ಮಸ್ತ್ ಸೂಕ್ಷ್ಮ ತಿರುವುನಂಚಿನಾದುಂಡು. ವಾ ಜೋಕುಲು ಈ ರಹಸ್ಯನು ಯಥಾರ್ಥವಾದ ತಿರುವುನು ಜೆರೋರು. ಅಕಲು ನಾಟಕ ಕೊಟ್ಟಿತ್ತಂಡ ಪುರುಷಾರ್ಥ ಮಲ್ಪ ಪಂದು ಪನ್ಪೇರು. ಅಕಲು ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಹೆಚ್ಚಿ. ಓಂ ಶಾಂತಿ. ಜೋಕ್ಲೆಗ್ ಬಾಬನ ಪರಿಚಯ ತೆಗೆದನು. ಐದವರ ಬಾಬರ್ದು ಆಸ್ತಿನ ದೇತನೋಡು ಒಕ್ಕ ಪಾವನ ಓಡಾಪುಂಡು. ಹೇ ಪತಿತ ಪಾವನ ಬತ್ತದ ಎಂಕ್ಲಿನ ಪಾವನ ಮಲ್ಪಲೆ ಪಂದಲೆಪ್ಪೇರು. ತೇಪಂಡ ಎಂಕುಲು ಪತಿತ ಬುದ್ಧಿದ ಕುಲಾದುಲ್ಲ ಪಂದ ತೆರಿವೇರು. ಇಂದು ಪತಿತ ಕರ್ಬದ ಪ್ರಪಂಚವಾದುಂಡು ಪಂದು ಬುದ್ಧಿಲ ಪನ್ಪುಂಡು. ಹೊಸ ಪ್ರಪಂಚಗೂ ಸತೋ ಪ್ರಧಾನ, ಪರತು ಪ್ರಪಂಚಗೂ ತಮೋ ಪ್ರಧಾನ ಪಂದು ಪನೋಡಾಪುಂಡು. ನಿಕಲು ಜೋಕುಲಿಗಿತ್ತೆ ಬಾಬಾ ತಿಕ್ಕದಿರು, ಭಕ್ತರಿಗೆ ಭಗವಂತೆ ತಿಕ್ಕದಿರು, ಭಕ್ತಿದ ಬೊಕ್ಕ ಭಗವಂತೆ ಬತ್ತದು ಭಕ್ತಿದ ಫಲವನ್ನು ಕೊರ್ಪೇರು ಪಂದು ಪನ್ಪೇರು. ದಯಪಂಡ ಪರಿಶ್ರಮ ಮಲ್ಪನಿರ್ದವರ ಫಲವನ್ನು ನಟ್ಟುವೆರು. ಭಕ್ತರು ವಾ ಪರಿಶ್ರಮ ಪಡೆಪೇರು ಪನ್ಪನೇನು ನಿಕಲು ತಿಳಿಯೊಂದರು. ನಿಕಲು ಅರ್ಧಕಲ್ಪ ಭಕ್ತಿ ಮಾರ್ಗೋಡು ಪೆಟ್ಟಿನ ತಿಂದು ಸುಸ್ತಾದುಳ್ಳರು. ಭಕ್ತಿಡು ಮಸ್ತ್ ಪರಿಶ್ರಮ ಮಲ್ತಾರೆ. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು, ಸಂಪಾದನೆಗಾದ ಪರಿಶ್ರಮ ಮಲ್ಪುಡಾಪುಂಡು. ಭಗವಂತೆ ಬತ್ತದು ಭಕ್ತಿದ ಫಲವನ್ನು ಕೊರ್ಪೇರು ಪಂದು ತಿಳಿವಿರು. ಐದವರ ಫಲ ಕೊರ್ಪುನಾರು ಭಗವಂತನೇ ಆಯರು. ಭಕ್ತರು ಭಗವಂತನು ನೆನಪು ಮಲ್ಪೇರು. ದಯಪಂಡ ಭಕ್ತಿದ ದುಃಖ ಉಂಡು. ಐನರ್ದವರ ಬತ್ತದು ಎಂಕಲ್ನ ದುಃಖನು ದೂರ ಮಲ್ಪುಲೆ, ಪಾವನಾದ ಮಲ್ಪುಲೆ ಪಂದು ಪನ್ಪೇರು. ಇತ್ತೆ ರಾವಣ ರಾಜ್ಯವಾದುಂಡು. ರಾವಣನೆ ಪತಿತಾದ ಮಲ್ತೆ ಪಂದು ಏರ್ಲ ತಿರಿಯೊಂದಿಜೀರು. ರಾಮರಾಜ್ಯ ಬೋಡು ಪಂದು ಮಾತೆರ್ಲ ಇಷ್ಟ ಮಲ್ಪೇರ ಹಂಡವು ಏಪ ಬೊಕ್ಕ ಇಂಚ ಆಪುಂಡು ಪಂದು ಏರ್ಲ ತಿರಿಯೊಂದಿಜೀರು. ಇತ್ತೆ ರಾವಣ ರಾಜ್ಯವಾದುಂಡು ಪಂದು ಆತ್ಮ ಆಂತರ್ಯುಡು ತಿರಿಯುನುಂಡು. ಇಂದು ಭಕ್ತಿ ಮಾರ್ಗವಾದುಂಡು. ಭಕ್ತರು ಮಸ್ತ್ ಭಜನೆ ಮಲ್ಪೇರು, ನಲಿಪೇರು, ಖುಷಿಲಾಪುಂಡು. ಬೊಕ ಕೂಡ ಬುಳಿಪೇರು. ಭಗವಂತನ ಪ್ರೀತಿಡು ಆನಂದ ಬಾಸ್ಮಲು ಬತ ಉಡ್ಪುಂಡು. ಅಂಡ ಅರೇನ ತೆರಿಯೊಂದಿಜೀರು. ಏರ್ನ ಪ್ರೀತಿಡ ಆನಂದ ಬಾಸ್ಪಲು ಪಂಡ ಆನಂದದ ಆ ಖುಷಿತ ಕಣ್ಣೀರುಲು ಬರ್ಪುಂಡು. ಅಕ್ಲಿನ ತೆರಿಯೋ ನೋಡತ್ತೆ ಚಿತ್ತೊಡ್ದು ಎಂಚಿನಲ್ಲ ತಿಕ್ಕುಜಿ. ಮಸ್ತ್ ಭಕ್ತಿ ಮಲ್ಪನಾಗ ಸಾಕ್ಷಾತ್ಕಾರ ಆಪುಂಡು. ಅವೇ ಅಕ್ಲಿಗಾದು ಖುಷಿತ ಪಾತೆರಾದುಂಡು. ಸ್ವಯಂ ಭಗವಂತನೇ ಬತ್ತು ತಮ್ಮ ಪರಿಚಯನು ಕೊರ್ಪೇರು. ಯಾನು ಏರಾದುಲ್ಲೆ ಎಂಚೊಲ್ಲೆ ಪನ್ಪುನೇನು ಯಥಾರ್ಥವಾದ ಏರ್ಲು ತೆರಿಯೊಂದಿಜೀರು. ನಿಕ್ಲೆಡ್ಲ ಸಹ ಬಾಬಾ ಪಂದು ಪನ್ಪುನಕಲು ಕೆಲವರು ಪಕ್ಕ ಉಳ್ಳಿರು. ನಲ್ಲ ಕೆಲವರು ಅಲ್ಪ ನಿಶ್ಚಯ ಬುದ್ಧಿದ ಕುಲ್ಲ ಉಳ್ಳಿರು. ದೇಹದ ಅಭಿಮಾನವನ್ನು ಕಲೆವು ನೆಟ್ಟು ಪರಿಶ್ರಮ ಆಪುಂಡು. ದೇಹಿ ಅಭಿಮಾನಿ ಅವಡಾಪುಂಡು. ಬಾಬಾ ತೆರಿಪವೆರು. ನಿಕ್ಲು ಆತ್ಮ ಆದುಲ್ಲರು. 84 ಜನ್ಮನು ದೇದೊಂದು ತಮೋ ಪ್ರಧಾನ ಆದುಲ್ಲರು. ಇತ್ತೆ ಆತ್ಮಗು ಮೂಚಿನ ಕಣ್ಣ ತಿಕ್ಕದಿಂದ ಆತ್ಮ ತೆರಿಯುಂಡು. ಇತ್ತೆ ನಿಕ್ಲು ಜೋಕುಲಿಗೆ ಬಾಬಾ ಇಡೀ ಸೃಷ್ಟಿದ ಜ್ಞಾನವನ್ನು ಕೊರ್ಪೇರು. ಬಾಬಾ ಜ್ಞಾನ ಪೂರ್ಣ ಆದ ಪುನಿರ್ದವರ ಜೋಕುಲಿಗ್ಲಾ ಕೊರ್ಪೇರು. ಕೇವಲ 84 ಜನ್ಮನು ನಿಕ್ಲದೆ ತೊಂದರ ಪಂದು ಏರಾಂಡಲ ಪ್ರಶ್ನೆ ಮಲ್ತೆರಡಕ್ಲಿಗೆ ತೆರಿಪಲೆ ಅಂದು ಎಂಕ್ಲೆಡ ಕೆಲವರು 84 ಜನ್ಮಲು, ಕೆಲವರು 82 ಜನ್ಮನು ದೇತೊನ್ನರು. ಮಸ್ತಾದ 84 ಜನ್ಮನು ದೇತೊನ್ನರು. ಏರು ಸುರುಟ್ಲ ಬರ್ಪೆರೋ ಅಕ್ಲಿನಲ್ಲಿ 84 ಜನ್ಮಲುಂಡು. ಏರು ಮಸ್ತ್ ಎಡ್ಡೆ ಓದುದು ಶ್ರೇಷ್ಠ ಪದವಿಯನ್ನು ಪಡೆಪಿರೋ ಅಕ್ಲು ಬೇಗನೆ ಬರ್ಪೇರು. ಮಾಲೆಡು ಮಸ್ತ್ ಕೈತಲು ನೇಯ್ಗೆ ಆದುಪ್ಪೇರು. ಎಂಚ ಹೊಸ ಇಲ್ಲು ನಿರ್ಮಾಣ ಹೊಂದಿತ್ತುಂಡ ಇಂದು ಬೇಗನೆ ತಯಾರಾದ ಬುಂಡ ಎಂಕುಲು ಪೋದು ಐಟು ಉಪ್ಪು ಬಂದು ಮನಸ್ಸುಡು ಕಾತುರೊಪ್ಪುಂಡು. ಇತ್ತೆ ಎಂಕುಲು ಈ ಪರತು ವಸ್ತ್ರನು ಬುರ್ದು ಹೊಸತೆಂದೆತ್ತೊಂದಲ್ಲ ಪಂದು ನಿಕುಲು ಜೋಕ್ಲಿಗ್ಲ ಸಹ ಖುಷಿ ಇಪ್ಪುಂಡು. ನಾಟಕಡು ಪಾತ್ರಧಾರಲು ಅರ್ಧ ಗಂಟೆ ದುಂಬೆ ಗಡಿಯಾರನು ತೂವೊಂದು ಪೂರು. ಸಮಯ ಮುಗ್ಗಿಂಡ ಇಲ್ಲಗ ಪೋಳಿ ಪಂದು ತೆರಿವೇರು. ಆ ಸಮಯ ಬತ್ತು ಬಿಡ್ಪುಂಡು. ನಿಕುಲು ಜೋಕ್ಲೆಗಾದ ಬೇಹದ್ದದ ಗಡಿಯಾರ ಉಂಡು. ನಿಕಲಿಗೆ ತಿರಿದು ಏಪ ಕರ್ಮಾತೀತ ಸ್ಥಿತಿನು ಪಡೆಪುರೋ ಅಪಗ ಕೂಡ ಮುಲ್ಪೊಪ್ಪುಚೆ. ಕರ್ಮಾತೀತ ಆರೆಗಾದಲ ನೆನಪುಡು ಪೋಡು ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಹೊಸ ಪ್ರಪಂಚಡು ನಿಕಲು ಪೋಪರು 5 ಬೊಕ್ಕ ಒಂಜೊಂಜಿ ಜನ್ಮಡ್ಲ ಕಲೆಕುಲು ಕಡಿಮೆ ಒಂದು ಪೋಪುಂಡು.
ಪೊಸ ಇಲ್ಲಲ ಆಜಿ ತಿಂಗಳು ನಿವಾಸ ಮಲ್ಪರಂದಿತ್ತಂಡ ಅವು ವಾಂಡಲ ಒಂಜಿ ಕಲೆ ಉಂಡ ಅದು ಪುಣತೆ ಒಂತೆ ಅಂತರ ಉಪ್ಪುಂಡು ಅಂಚನೆ ಪೊಸ ಪ್ರಪಂಚಡ್ಲ ಕೆಲವರು ಸುರುಕಿ ಬರ್ಪೇರು ನನ ಕೆಲವರು ಒಂತೆ ತಡವಾದ ಬರ್ಪೇರು ಏರು ಸುರುಕು ಬರ್ಪೇರು ಆಕ್ಲೆಗ್ ಸತೋ ಪ್ರಧಾನಿಯರ ಪಂದ ಪನ್ನಡಾಪುನು ಐದು ಬಕ್ಕ ನಿಧಾನವಾದ ಕಲೆಕುಲು ಕಡಿಮೆ ಒಂದು ಪೋಪುನು ಈ ನಾಟಕದ ಚಕ್ರ ನಿಧಾನವಾದ ನಡಪುನು ಕ್ಷಣ ಪ್ರತಿಕ್ಷಣ ಟಿಕ್ ಟಿಕ್ ಪಂದು ಕಲೆ ಒಂದುಪ್ಪುನು ನಿಕುಲು ತೆರಿಯೊಂದರ ಇಡೀ ಪ್ರಪಂಚಡು ಏರ್ನವು ಓ ಮಾತ ಪಾತ್ರ ನಡತೊಂದುಂಡೋ ಈ ಚಕ್ರ ತಿರುಗೊಂದೊಪ್ಪುಂಡು ಇದು ತೆರಿಯುನಂಚಿನ ಸೂಕ್ಷ್ಮ ಪಾತೆರಾದುಂಡು ಬಾಬಾ ಅನುಭವಡ್ದು ತೆರಿಪವೆರು ನಿಕುಲು ತೆರಿಯೊಂದರ ಈ ವಿದ್ಯೆ ಕೂಡ ಇನ್ನು 1000 ವರ್ಷದ ಬೊಕ್ಕ ಪುನರಾವರ್ತನೆ ಆಪುಂಡು ಇದು ಮಲ್ತಿನ ನಾಟಕವಾದುಂಡು ಈ ಚಕ್ರದ ಬಗ್ಗೆ ಏರಿಗ್ಲ ತೆರಿದಿಜಿ ಇಂದಿತ ರಚಯಿತ ನಿರ್ದೇಶಕ ಮುಖ್ಯ ಪಾತ್ರಧಾರಿ ಏರು ಪನ್ಪನೆಲ್ಲ ಸಹ ತೆರಿಯೊಂದಿಜ್ಜರು ಈತ ನಿಕುಲು ಜೋಕ್ಲೆಗ್ ತೆರಿದುಂಡು ಎಂಕುಲು 84 ಜನ್ಮನು ಭೋಗಿಸದು ಇತ್ತೆ ಪಿರ ತಿರುಗಿದು ಪೋಪ ಎಂಕುಲು ಆತ್ಮ ಆದುಲ್ಲ ದೇಹಿ ಅಭಿಮಾನಿ ಆದುಪ್ಪುನಗನೆ ಖುಷಿತನ ಶೇಪುಂಡು ಅವು ಹದ್ದದ ನಾಟಕವಾದುಂಡು ಇಂದು ಬೇಹದ್ದದ ನಾಟಕವಾದುಂಡು ಬಾಬಾ ಎಂಕುಲು ಆತ್ಮಲಿಗೆ ಓದ ಒಂದುಲ್ಲಿರು ಇಂಚಿನ ಸಮಯಡು ಇಂದ ಆದುಪ್ಪುಂಡು ಪಂದು ಬಾಬಾ ತಿರಿಪೋಜೆರು ಒವ್ವೇ ಪಾತ್ರನು ಕೇಂದ್ರಡ ಬಾಬಾ ಪನ್ಪೇರು ನಾಟಕಡು ಏಪ ಇಂಚಿನ ಮಾತ್ರ ತೆರಿದುಪ್ಪುಂಡೋ ಐನು ತೆರಿಪವೆ ನಾಟಕದ ಅನುಸಾರ ವಾಪ ಉತ್ತರ ತಿಕ್ಕೊಡೋ ಅವು ತಿಕ್ಕಿದು ಗುರ್ತನು ಕೇವಲ ಐತ ಲೆಕ್ಕನ ನಡಪಡಾಪುನು ನಾಟಕ ಇಜ್ಜಂದೆ ಬಾಬಾ ಇಂಚಿನ ಮಲ್ಪರ್ಲ ಸಾಧ್ಯ ಇಚ್ಚಿ ಕೆಲವು ಜೋಕುಲು ನಾಟಕಡಿತ್ತಿನ ಪುರುಷಾರ್ಥ ಮಲ್ಪ ಪಂದ ಪನ್ಪೇರು ಆಕುಲು ಏಪಲು ಶ್ರೇಷ್ಠ ಪದವಿ ಪಡೆಯಲು ಸಾಧ್ಯ ಇಚ್ಚಿ ಬಾಬಾ ತೆರಿಪೇರು ನಿಕುಲು ಪುರುಷಾರ್ಥ ಮಲ್ಪಡಾಪುನು ನಾಟಕ ಕಲ್ಪದ ವಿರೋಧ ತಹ ನಿಕುಲೆಡ್ದು ಪುರುಷಾರ್ಥ ಮಲ್ಪೊಂಡು ಕೆಲವರು ನಾಟಕ ಪಂದ ಪಂಡು ಉಂತುದು ಬಿಡ್ಪೇರು ಅಪಗ ಮಕ್ಕಳು ಅದೃಶ್ಯ ಇಜ್ಜಿ ಬಂದು ತೆರಿಪೋಡಾಪುಂಡು ಇತ್ತೆ ನಿಕಲಿಗೆ ಸ್ಮೃತಿ ಬೈದನು ಎಂಕುಲು ಆತ್ಮ ಆದುಲ್ಲ ಎಂಕುಲು ಈ ಪಾತ್ರನ ಅಭಿನಯ ಮಲ್ಪೆರ ಬೈದ ಆತ್ಮ ಅವಿನಾಶಿಯಾದುಂಡು ಪಾತ್ರಲ ಅವಿನಾಶಿಯಾದುಂಡು 84 ಜನ್ಮದ ಪಾತ್ರ ಆತ್ಮಡು ನಿಗದಿಯಾದುಂಡು ಕೂಡ ಅವೇ ಪಾತ್ರನ ಅಭಿನಯ ಮಲ್ಪೇರು ಇಂದಕ್ಕೆ ಸೃಷ್ಟಿ ಪಂದು ಪನ್ನಡಾಪುಂಡು ಈ ಸೃಷ್ಟಿಡು ಬೊಕ್ಕದಾದ ವಿಸ್ತಾರ ಮಲ್ಪೇರು ಇತ್ತೆ ಮುಖ್ಯ ಪಾತ್ರರಾದುಂಡು ಅವಶ್ಯವಾದ ಭಾವನ ಅವಡು ಇಂದು ಈ ಚಿಂತೆಡು ಪೊಡಾಪುಂಡು ಕರ್ಮ ಮಲ್ತೊಂದುಲ ಬಾಬನ ನೆನಪುಡು ಪೊಡಾಪುಂಡು ನಿಕುಲು ಒರಿ ಪ್ರಿಯತಮೆಯಾದುಲ್ಲರು ಆ ಒರಿ ಪ್ರಿಯತಮನ ಮಾತ ಪ್ರಿಯತಮಿರು ನೆನಪು ಮಲ್ಪೇರು ಆ ಪ್ರಿಯತಮ ತೆರಿಪವೆರು ಇತ್ತೆ ಏನನ್ನು ನೆನಪು ಮಲ್ಪಲೆ ಯಾನು ನಿಕ್ಲೆನು ಪಾವನ ಮಲ್ಪೆರ ಬೈದೆ ಏನನೆ ಪತಿತ ಪಾವನೆ ಪಂದು ಪನ್ಪೇರು 5 ಬೊಕ್ಕ ಏನನು ಮರೆತದು ಗಂಗೆನು ದ್ಯಾಗೆ ಪತಿತ ಪಾವನೆ ಪಂದು ಪನ್ಪೇರು ಇತ್ತೆ ನಿಕ್ಲೆಗೆ ತೆರಿದುಂಡು ಐನದವರ ಮಾತೆಲ್ಲ ಬುರ್ದು ಬುಡ್ಪರು ಬಾಬನೆ ಪತಿತ ಪಾವನ ಪಂದು ತೆರಿ ಹೊಂದಿರು ಇತ್ತೆ ಕೃಷ್ಣನ ಪತಿತ ಪಾವನ ಪಂದು ತೆರಿದು ಏಪಲ ನೆನಪು ಮಲ್ಪುಜೇರು ಅಂಡ ಭಗವಂತೆ ಎಂಚ ಬರ್ಪೇರು ಪಂದು ಏರ್ಲ ತೆರಿ ಹೊಂದಿಜೇರು ಕೃಷ್ಣನ ಆತ್ಮವು ಸತ್ಯಗುಟ್ಟಿತ್ತನ ಅವು ಮಸ್ತ್ ಜನ್ಮನು ಧಾರಣೆ ಮಲ್ತೊಂದಿತ್ತೆ ತಮೋ ಪ್ರಧಾನ ಆದುಂಡು ಇತ್ತೆ ಕೂಡ ಸತೋ ಪ್ರಧಾನ ಆಪುಂಡು ಶಾಸ್ತ್ರೋಡು ಇತ್ತೆ ತಪ್ಪು ಮಲ್ತು ಬಿಡ್ತೇರು ಏಪ ಈ ತಪ್ಪ ಆಪುಂಡು ಅಪಗನೆ ಯಾನ ಬತ್ತು ನಿಕ್ಲಿನ ಸರಿ ಮಲ್ಪೆ ಈ ತಪ್ಪುಲು ನಾಟಕಡು ನಿಗದಿಯಾದುಂಡು ಕಲ್ಪೊಡ್ದು ಬೊಕ್ಕ ಕೂಡ ಆಪುಂಡು ಇತ್ತೆ ನಿಕ್ಲೆಗೆ ತೆರಿದುಂಡು ಶಿವ ಭಗವನು ಆಚ ಭಗವಂತೆ ಪಂದ ಶಿವಗು ಪನ್ಪೇರು ಭಗವಂತೆ ಪಂಡ ಒರಿಯೆ ಉಪ್ಪೇರು ಮಾತ ಭಕ್ತರಿಗ್ಲ ಫಲವನ್ನು ಕೊರ್ಪುನಾರು ಒರಿಯೆ ಭಗವಂತ ಆದುಲ್ಲೇರು ಆರೆನಿ ಏರ್ಲಾನೆ ತೆರಿಯೊಂದಿಚೀರು ಓ ಗಾಡ್ ಫಾದರ್ ಪಂದು ಮಾತೆರ್ಲ ಪನ್ಪೇರು ಲೌಕಿಕ ಅಪ್ಪ ಅಂತೂ ಮುಲ್ಪನೆ ಉಳ್ಳೇರು ಆಂಡಲ ಸಹ ಪಾರಲೌಕಿಕ ಬಾಬನ ಮಾತೆರ್ಲ ನೆನಪು ಮಲ್ಪೇರು ಪಂದಿತ್ತಂಡ ಆತ್ಮಗು 2 ಜನ ಅಪ್ಪ ಇರತ್ತೆ ಭಕ್ತಿ ಮಾರ್ಗಡು ಆ ಬಾಬನ ನೆನಪು ಮಲ್ತೊಂದುಪ್ಪೇರು ಆತ್ಮ ಅಂತೂ ಇತ್ತಿದೆ ಉಂಡು ಈತ ಮಾತ ಆತ್ಮಲಿಗೆ ತಮ್ಮ ಪಾತ್ರ ತಿಕ್ಕದನು ಒಂಜಿ ಶರೀರವನ್ನು ಗೊತ್ತು ನಾನು ಎಂದಿತ್ತಂದು ಪಾತ್ರನ ಅಭಿನಯ ಮಲ್ಪಡಾಪನು ಇದು ಮಾತ ಪಾತ್ರನು ಬಾಬನೆ ತೆರಿಪೇರು ಎಂಕ್ಲು ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪರ ಬೈದ ಬಂದು ಪನ್ಪೇರು ಇನ್ನೊಂಜಿ ರಂಗಮಂಟಪವಾದುಂಡು ಐಟ್ ಈ ಚಂದ್ರ ನಕ್ಷತ್ರ ಮಾತಲ ದೀಪಲಾದುಂಡು ಈ ಸೂರ್ಯ ಚಂದ್ರ ನಕ್ಷತ್ರನು ಮನುಷ್ಯರು ದೇವತೆಯಲ್ಲಿ ಬಂದು ಬಂಡದು ಬಿಡ್ಪೇರು ಪಂಡ ಇಂದು ಮಸ್ತ್ ಎಡ್ಡೆ ಕೆಲಸ ಮಲ್ಪುಂಡು ಪಂಡ ಮೀನ್ಕೊಂದುಪ್ಪುನು ಏರಿಗ್ಲ ತೊಂದರೆ ಕೊರ್ಪುಜಿ ಮಾತೆರಿಗ್ಲ ಸುಕ್ಕನೆ ಕೊರ್ಪುಂಡು ಮಸ್ತ್ ಕೆಲಸ ಮಲ್ಪ ಐನರ್ದವರ ಹಿಂದಕ್ಕೆ ದೇವತೆಯಲ್ಲಿ ಬಂದು ಪನ್ಪೇರು ಎಡ್ಡೆ ಕಾರ್ಯವನ್ನು ಮಲ್ಪನಕ್ಲಿಗೆ ಮಕ್ಕಳು ದೇವತೆಯನ್ನ ಸಮಾನರು ಬಂದು ಪನ್ಪೇರತ್ತೆ ವಾಸ್ತವಡು ದೇವತೆಲ್ಲ ಅಂತೂ ಸತ್ಯಗೊಟ್ಟುಪ್ಪೇರು ಮಾತೆಲ್ಲ ಸುಖ ಕೊರ್ಪುನಕ್ಕುಲಾದುಲ್ಲೇರು ಮಾತೆರ್ನಲ ಪ್ರತಿ ಪ್ರೀತಿ ಇತ್ತಂಡು ಆಯ್ನಡ್ದವರ ದೇವತೆಲ್ಲನೊಟ್ಟಿಗೆ ಎಡ್ಡೆ ಮನುಷ್ಯರನ್ನ ಹೋಲಿಕೆ ಮಲ್ಪನಾಗ ದೇವತೆಲ್ಲ ಗುಣಕ್ಕಳು ಗಾಯನ ಮಲ್ಪಡಾಪನು ಅಕ್ಲ ಎದುರುಡು ಪೋದಿ ಆ ನಿರ್ಗುಣೊಟ್ಲ ಒವ್ವಿ ಗುಣ ಇಜ್ಜಿ ಈರೆ ದಯ ತೊಜ್ಪಲೆ ಬಂದು ಪನ್ಪೇರು ಇರೆಗೆ ದಯ ನಿಕ್ಲೆಗೆ ದಯ ಬರಂದುಪ್ಪು ಬಾಬಾ ತೆರಿಪೇರು ಎಂಕ್ಲೆಗ್ಲ ಸಹ ದಯ ಉಂಡಾಯಿನ ಕಾರಣನೇ ಕೂಡ ನಿಕ್ಲೆನ ಗುಣವಂತ ಆದ ಮಲ್ಪೆರ ಬೈದೆ ನಿಕ್ಲು ಪೂಜ್ಯಾದಿತ್ತ ರೀತ್ಯ ಪೂಜಾರಿ ಆದುಲ್ಲರು ಕೂಡ ಪೂಜ್ಯಾದ ಹಂಸೋನ ಅರ್ಥನೋ ನಿಕ್ಲೆಗೆ ತೆರಿಪೋಡಾಪನು
ಇಂದೆತ್ತ ಅರ್ಥ ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಬಂದು ಮನುಷ್ಯರು ಪನ್ಪೇರು ಅಂಡ ಇಂದು ತಪ್ಪಾದುಂಡು ಬಂದು ಬಾಬತ್ ಪನ್ಪೇರು ನಿಕುಲು ಆತ್ಮನು ನಿರಾಕಾರಿ ಆದುಲ್ಲರು ಐದು ಬೊಕ್ಕ ನಿಕ್ಲೆ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಆದುಲ್ಲರು ಈತೆ ಬ್ರಾಹ್ಮಣ ವರ್ಣೋಡು ಬೈದರು ಆತ್ಮ ಸುರುಕು ಸತೋ ಪ್ರಧಾನ ಇತ್ತಂಡು ಸತೋ ರಜೋ ತಮೋಡು ಬರ್ಪುನು ಈತೆ ನಿಕುಲು ಜೋಕುಲು ತೆರಿವಂದರು ಬಾಬಾ ಈ ಜ್ಞಾನವನ್ನು ಕಲ್ಪ ಕಲ್ಪಲ ಸಂಗಮೆ ಕೊಟ್ಟು ಬರ್ತದ ನಿಕ್ಲೆಗೆ ಎಂಕ್ಲೆಗೆ ತೆರಿಪೋರು ಅವಶ್ಯವಾದ ಭಾರತ ಸ್ವರ್ಗವಾದಿತ್ತನ ಅಲ್ಪ ಮಸ್ತ್ ಕೆಲವರೇ ಮನುಷ್ಯರುಪ್ಪೇರು ಈತೆ ಕಲಿಯುಗವಾದುಂಡು ಮಾತ ಧರ್ಮದಗಳು ಬತು ಬುತ್ತೇರು ಸತ್ಯಗೊಟ್ಟು ಒಂಜಿ ಧರ್ಮದ ವಿನಃ ಬೊಕ್ಕ ಒವ್ವಿ ಧರ್ಮ ಎಪ್ಪುಜಿ ಅಲ್ಪ ಒಂಜಿ ಧರ್ಮ ಒಪ್ಪುಂಡು ಒರಿನ ಮಾತ ಧರ್ಮದ ಆತ್ಮಲ್ಲ ಮುಕ್ತಿ ರೂಪಿತರ್ದು ಪೋಪೇರು ನಿಕ್ಲು ತೆರಿವಂದರ ಈತೆ ಈ ಪರತ್ ಪ್ರಪಂಚದ ವಿನಾಶ ಎದುರು ಉಂಟುದುಂಡು ಬಾಬಾ ರಾಜಯೋಗವನ್ನು ಕಲ್ಪವೊಂದುಲ್ಲೇರು ಏರಾಂಡಲ ಬಣ್ಣಗ ಅಕ್ಲಿಗೆ ತೆರಿಪಲೆ ಇಂದು ಬೇಹದ್ದದ ಗಡಿಯಾರವಾದುಂಡು ಬಾಬಾ ದಿವ್ಯ ದೃಷ್ಟಿರ್ದು ಈ ಗಡಿಯಾರನ್ನು ಮಲ್ಪದೇರು ಎಂಚ ಆ ಗಡಿಯಾರನ್ನು ನಿಕುಲು ಪದೇ ಪದೇ ತೂಪರು ಅಂಚನೆ ಈ ಬೇಹದ್ದದ ಗಡಿಯಾರ ಇತ್ತೆ ನೆನಪು ಬರ್ಪುನು ಬಾಬಾ ಬ್ರಹ್ಮನ ಮೂಲಕ ಒಂಜಿ ಧರ್ಮದ ಸ್ಥಾಪನೆ ಶಂಕರನ ಮೂಲಕ ಅಸುರಿ ಪ್ರಪಂಚದ ವಿನಾಶ ಮಲ್ಪವರು ಚಕ್ರ ಅವಶ್ಯವಾದ ತಿರುಗುಂಡು ಕಲಿಯುಗದು ಬೊಕ್ಕ ಸತ್ಯಯೋಗ ಬರ್ಪುನು ಪಂದು ವಿವೇಕ ಪನ್ಪುನು ಈತೆ ಮನುಷ್ಯನ ಜನಸಂಖ್ಯೆ ಹೆಚ್ಚಾದುಂಡು ಮಸ್ತ್ ಉಪದ್ರವಲ ಆವೊಂದುಪ್ಪುಂಡು ಅವು ಅನ್ವಸ್ತ್ರೊಳ್ಳ ಉಂಡು ಶಾಸ್ತ್ರೋಡು ಏತೊಂಚಿ ಕಥೆಗಳನ್ನು ಮಲ್ತದೇರು ಬಾಬಾ ಬತ್ತದು ವೇದ ಶಾಸ್ತ್ರದ ಸಾರನು ತೆರಿಪವಿರು ಮುಖ್ಯವಾದ 4 ಧರ್ಮಲುಂಡು ಈ ಬ್ರಾಹ್ಮಣ ಧರ್ಮ 5ನೇ ಧರ್ಮ ಆದುಂಡು ಮಹಾತೀರ್ಥಲ ಸರ್ವಶ್ರೇಷ್ಠವಾಗಿ ನಾವು ಎಲ್ಲಿಯ ಧರ್ಮವಾದುಂಡು ಯಜ್ಞದ ಸಂಭಾರಣೆ ಮಲ್ಪುನಕಲು ಈ ಬ್ರಾಹ್ಮಣರಾದುಲ್ಲಿರು ಇಂದು ಜ್ಞಾನ ಯಜ್ಞವಾದುಂಡು ಉಪದ್ರವನು ಕಲೆಯರೆ ಯಜ್ಞ ರಚನೆ ಮಲ್ಪಿರು ಇಂದೆರ್ದು ಲಡೈ ಆಯರ ಬಲ್ಲಿ ಬಂದು ತೆರಿವಿರು ಅಂಡ ಲಡೈ ನಡತಿನೇ ನಡಪಂದಿತ್ತಂಡ ಸತ್ಯೋಗ ಎಂಚ ಬರ್ಪುನು ಇದು ಮಾತ ಮನುಷ್ಯರಿಗೆ ಒಡೆಗು ಪೋಯಿರು ಯಾನ ಮಾತ ಆತ್ಮನು ಲೆತ್ತೊಂದು ಪೋಪೆ ಬಂದು ಅವಶ್ಯವಾದ ಶರೀರನು ಮುಲ್ಪನೆ ಬುಡೋಡಾಪನು ಹೇ ಬಾಬನೇ ಇಡೆಗು ಬತ್ತದು ಪತಿ ತೆರೆದು ಪಾವನ ಮಲ್ಪಲೆ ಬಂದು ನಿಕ್ಲೆ ಎಲಿಪ್ಪರು ಬಾಬಾ ತಿರುಪವರು ಯಾನ ಅವಶ್ಯವಾದ ಪರತು ಪ್ರಪಂಚದ ವಿನಾಶ ಮಲ್ಪ ಓಡಾಪುಂಡು ಪಾವನ ಪ್ರಪಂಚ ಸತೋ ಪ್ರಧಾನ ಆದುಂಡು ಮಾತೆರ್ಲ ಮುಕ್ತಿ ಧಾಮಗಳು ಎತ್ತೊಂದು ಪೋಪೆ ಮಾತೆರ್ಲ ಕಾರಣ ಪಂಡ ಮಾತೆರ್ಲ ಕಾಲನು ಲೆತ್ತೊಂದುಲ್ಲೇರತ್ತೆ ಎಂಕುಲು ಕಾಲರ ಮಹಾಕಾಲನು ಲೆತ್ತೊಂದುಲ್ಲ ಪನ್ಪನೇನು ಮನುಷ್ಯರು ತೆರೆಯುವನೇ ಇಜ್ಜಿ ಇಂದು ಸಹ ನಾಟಕನ ನಿಗದಿಯಾದುಂಡು ಆತ್ಮಲೆನು ಚೀಚಿ ಪ್ರಪಂಚದ ಬುಡ್ಪದು ಶಾಂತಿ ಧಾಮಗು ಲೆತ್ತೊಂದು ಪೋಪೆ ಇಂದು ಎಡ್ಡೆ ಪಾತೆರತ್ತೆ ನಿಕುಲು ಮುಕ್ತಿಡು ಪೋದು ಕೂಡ ಜೀವನ್ ಮುಕ್ತಿಡು ಬರೋಡಾಪುಂಡು 5 ಬೊಕ್ಕ ಜೀವನ ಬಂಧನುಡು ಬರ್ಪರು ಈ ತೊಂಜಿ ಜನಸಂಖ್ಯೆ ಸತ್ಯಗೊಟ್ಟು ಬರ್ಪುಜಿ ಸಮಯ ಕಲೆ ಲೆಕ್ಕನೆ ನಂಬರ್ ವಾರ ಆದು ಬರ್ಪೆರು ಆಯ್ನೆರ್ದವರ ಮುಲ್ಪ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪ ಮಲ್ಪಲೆ ಕಡೇಟು ಏರು ಬರ್ಪೆರು ಅಕ್ಕಲ ಪಾತ್ರನೆ ಒಂತೊಪ್ಪುಡು ಸುರುಕು ಅವಶ್ಯವಾದ ಏರು ಅಕಲು ಸುಖನೆ ಪಡೆಪೇರು ನಿಖಲ ಪಾತ್ರ ಮಾತ್ರದಲ್ಲ ಶ್ರೇಷ್ಠವಾದುಂಡು ನಿಖಲು ಮಸ್ತು ಸುಖ ಪಡೆಪರು ಧರ್ಮಸ್ಥಾಪಕರಂತೂ ಕೇವಲ ಧರ್ಮಸ್ಥಾಪನೆ ಮಲ್ಪರು ಏರೆಲ್ಲ ಮುಕ್ತಿ ಮಲ್ಪುಜೇರು ಬಾಬಾ ಭಾರತಡು ಬತ್ತದು ಮಾತೆರೆಗಳ ಜ್ಞಾನವನ್ನು ತೆರಿಪವೆರು ಅಕುಲೆ ಆರೆ ಮಾತೆರಲ ಪತಿತ ಪಾವನ ಆದುಲ್ಲೆರು ಮಾತೆರಲ ಮುಕ್ತಿ ಮಲ್ಪೆರು ಬೇತೆ ಧರ್ಮಸ್ಥಾಪಕರು ಏರ್ಲ ಸದ್ಗತಿ ಮಲ್ಪೆರೆ ಬರ್ಪುಜೇರು ಅಕುಲು ಧರ್ಮಸ್ಥಾಪನೆ ಮಲ್ಪೆರೆ ಬರ್ಪೇರು ಅಕುಲು ಶಾಂತಿಧಾಮ ಸುಖಧಾಮನು ಲೆತ್ತೊಂದು ಪೋಪುಜೇರು ಮಾತೆರಲ ಬಾಬನ ಶಾಂತಿಧಾಮ ಸುಖಧಾಮಗೂ ಲೆತ್ತೊಂದು ಪೋಪೇರು ಏರು ದುಃಖರ್ದು ಬುಡ್ಪಲೆ ಸುಖನು ಕೊರ್ಪೇರೋ ಅಕುಲೆ ತೀರ್ಥ ಸ್ಥಾನ ಆದುಪುಂಡು ಮನುಷ್ಯರಿಂದ ತೆರೆಯುವಂತಿಜೇರು ವಾಸ್ತವಡು ಓರಿ ಬಾಬನೇ ಸತ್ಯ ತೀರ್ಥ ಸ್ಥಾನವಾದುಂಡು ಮಹಿಮೇಲೆ 600 ಆದುಂಡು ಹೇ ಮುಕ್ತಿದಾತ ಬಲೆ ಪಂದು ಮಾತೆಲ್ಲ ಅರೇನು ಲೆಪ್ಪಿರು ಐನರ್ದವರ ಭಾರತನೇ ಸತ್ಯವೈನ ತೀರ್ಥ ಸ್ಥಾನವಾದುಂಡು ಮುಲ್ಪ ಬಾಬಾ ವತ್ತದು ಮಾತೆರೆಗಳ ಮುಕ್ತಿ ಜೀವನ್ ಮುಕ್ತಿನ ಕೊರ್ಪೇರು ಐನರ್ದವರ ನಿಕಲು ಭಕ್ತಿ ಮಾರ್ಗೋಡ ಆರ್ನ ಮಲ್ಲ ಮಲ್ಲ ಮಂದಿರನು ಕಟ್ಟುವರು ವಜ್ರ ವೈಡೂರ್ಯದ ಮಂದಿರನು ಕಟ್ಟುವರು ಸೋಮನಾಥ ಮಂದಿರನು ಏತು ಪೊರ್ಲಾದು ಮಲ್ಪವರು ಬೊಕ್ಕತೂಲೆ ಅವ್ವಿ ಬಾಬಾ ಇತ್ತೆ ಉಲ್ಪ ಕುಲ್ದೇರು ಪತಿತ ಶರೀರಡು ಪತಿತ ಪ್ರಪಂಚಡು ಬೈದೇರು ಐನು ನಿಕುಲೆ ಅರ್ಥ ಮಲ್ತೋನವರು ಬೊಕ್ಕ ಬಾಬಾಗ ಸಹಯೋಗಿ ಆದುಪ್ಪರು ಬೇತೆ ಅಕ್ಲಿಗೆ ಮಾರ್ಗೊಂದು ತೆರಿಪೇರಿ ಏರು ಸಹಯೋಗ ಕೊರ್ಪೆರೋ ಅಕ್ಲಿಗೆ ಶ್ರೇಷ್ಠ ಪದವಿ ತಿಕ್ಕೊಂಡು ಇದು ನಿಯಮವಾದುಂಡು ಬಾಬಾ ತೆರಿಪೇರು ಜೋಕ್ಲೆ ಪರಿಶ್ರಮ ಮಲ್ಪಲೆ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಮಸ್ತ್ ಜನಕ್ಕೂ ಮಾರ್ಗೊಂದು ತೋಜ್ಪಲೆ 84 ಜನ್ಮದ ಚಕ್ರ ಎದುರುಡುಂಡು ಇದು ಒಂಜಿ ರೀತಿ ಕುರುಡರ್ನ ಎದುರುಡು ಕನ್ನಡಿ ಪತ್ತಿಲೆಕ್ಕ ಆದುಂಡು ಈ ನಾಟಕ ತಪ್ಪಂದೆ ಪುನರಾವರ್ತನೆ ಆಪುನು ಆಂಡಲ ಸಹ ಏನನ್ನು ಏರ್ಲ ತೆರೆಯೊಂದಿಜೇರು ಎನ್ನ ಮಂದಿರನು ಲೂಟಿ ಮಲ್ಪನಾಗ ಯಾನ ಇಂಚಿನ ಆಂಡಲ ಮಲ್ಪೆ ಬಂದತ್ತು ನಾಟಕಡು ಲೂಟಿ ಮಲ್ಪಲ್ನ ನಿಗದಿಯಾದುಂಡು ಕಲ್ಪದು ಬೊಕ್ಕಲ ಲೂಟಿ ಮಲ್ತದು ದೆತೊಂದು ಪೋಪೆರು ಪತಿ ತೇರ್ದು ಪಾವನಾದು ಮಲ್ಪುಲೆ ಬಂದು ಏನನ್ನು ಲೆಪ್ಪೇರು ಆಯ್ನಿರ್ದವರ ಯಾನು ಬತ್ತದು ನಿಕ್ಲು ಜೋಕ್ಲೆಗೆ ಓದವೆ ನಾಟಕಡು ವಿನಾಶ ಆಪುಂಡು ನಿಶ್ಚಿತವಾದುಂಡು ಅವು ಕೂಡ ಆಪುಂಡು ವಿನಾಶ ಅವಡು ಬಂದು ಯಾನ್ ದಾಲ ಚೂ ಮಂತ್ರ ಪಾಡುಜಿ
ಈ ಅಣ್ವಸ್ತ್ರ ಮಾತಲ ತಯಾರಾದುಂಡು. ಇಂದು ತಯಾರಾದು ಪುನಲ ನಾಟಕಡು ನಿಗದಿಯಾದುಂಡು. ಯಾನು ಸಹ ನಾಟಕದ ಬಂಧನಡು ಬಂದಿತ್ತಾತುಲ್ಲೆ. ಎನ್ನ ಪಾತ್ರ ಮಾತ್ರದಲ್ಲ ಮಲ್ಲಾದುಂಡು. ಸೃಷ್ಟಿನ ಪರಿವರ್ತನೆ ಮಲ್ಪನವು ಪತಿತೇರಿದ ಪಾವನಾದ ಮಲ್ಪನವು ಇತ್ತೆ ಸಮರ್ಥರು ಏರು. ಯಾನೋ ಅತ್ತು ನಾಟಕನು ರಾವಣೆಲ ಸಹ ನಾಟಕದ ಅನುಸಾರ ಬರೋಡೆ ಅಪ್ಪನು. ಎನಡ ವಾ ಜ್ಞಾನ ಉಂಡೋ ಐನು ಬತ್ತು ತೆರಿಪವೇ ನಿಕುಲು ಶಿವ ಬಾಬನ ಸೈನ್ಯ ಆದಲ್ಲರು ರಾವಣ ನಿಮಿತ್ತಿ ಜಯ ಪಡೆಪರು ಬಾಬಾ ತಿರಿಪೇರು ಸೇವಾ ಕೇಂದ್ರ ದೆತ್ತೊಂದು ಪೋಲೆ ಯಾನು ಓದೇರೆಗಾದು ಬರ್ಪೆ. ಯಾನು ಎಂಚಿನೆಲ್ಲ ಪಡೆಪುಜಿ ಕಾಸು ಎಂಚಿನ ಮಾತ ಉಂಡೋ ಐನು ದೇಟ್ಟು ಸಫಲ ಮಲ್ತೊನ್ಲೆ ಮಾತೆಲ್ಲ ಮುಗಿತದು ಬಡವಡು ಬಳಲ್ಲೆ ಪಂದು ಪನ್ಪುಜಿ. ಬಡವಡು ಏರ್ಲ ಬಲವಲು ಚೇರು ಬಾಬಾ ಮಾತೆಲ್ಲ ಕೊರ್ತೇರು ಐದವರ ಬಡವು ಪೆರೆ ಸಾಧ್ಯನೆ. ನಿಕ್ಲಿತ್ತೆ ಬಡವುಡು ಬಲಲೊಂದುಲ್ಲರೋ ಶಿವ ಬಾಬನ ಭಂಡಾರವಾದುಂಡು. ಇತ್ತೆಂತು ಪ್ರಪಂಚಡು ಎತ್ತೊಂಜಿ ಜನ ಬಡವುಡು ಸೈಯೊಂದುಲ್ಲೇರು. ಇತ್ತೆ ನಿಕ್ಲು ಜೋಕ್ಲಂತೂ ಬಾಬರ್ದು ಪೂರ್ಣ ಆಸ್ತಿಯಿಂದ ತಂದು ಪುರುಷಾರ್ಥ ಮಲ್ಪೊಡಾಪನು. ಇದು ಆತ್ಮೀಯ ಪ್ರಾಕೃತಿಕ ಚಿಕಿತ್ಸೆಯಾದುಂಡು. ಮಸ್ತು ಸರಳವೈನ ಪಾತ್ರನು ಬಾಯಿರ್ದು ತೆರಿಪವೆರು. ಮನ್ಮನಾಭವ ಆತ್ಮಗೂ ಚಿಕಿತ್ಸೆ ಕೊರ್ಪೆರು. ಆಯ್ನದವರ ಬಾಬಾಗ ಅವಿನಾಶಿ ವೈದ್ಯರು ಬಂದು ಪನ್ಪೆರು. ಇಂಚಿನ ಎಡ್ಡೆ ಆಪರೇಷನ್ ಕಲ್ಪವೆರು. ಏನನ್ನು ನೆನಪು ಮಲ್ತಡ ನಿಖಲ ಮಾತ ದುಃಖಲು ದೂರ ಆದ ಬಿಡುಪುಂಡು ಚಕ್ರವರ್ತಿ ರಾಜ ಆದ ಬಿಡುಪಾರು. ಈ ಮುಳ್ಳುದ ಕಾಡು ಇತ್ತೊಂದು ನಿಕ್ಲೆನ ಈ ರೀತಿ ತೆರೆಯೊಲ್ಲೆ ಎಂಕುಲು ಪೂತ್ತ ಉದ್ಯಾನವನದ ಪೋಂದುಲ್ಲ ಇಲ್ಲಗ ಪೋಂದುಲ್ಲ ಪರಸ್ಪರ ಊರಿ ನನೂರೆಗು ನೆನಪುನು ಕನ ಒಂದುಪ್ಪುಲೆ ಅಲ್ಲನು ನೆನಪು ಮಲ್ಪುನೆರ್ದವರ ಬಾಧ ಸಹ ತಿಕ್ಕಿದು ಬಿಡ್ಪು ನಾವು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲು ಹಿಡ್ದು ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೇಷ್ಠ ಪದವಿನ ಪಡೆಯರೆ ಬಾಬಾಗ ಸಂಪೂರ್ಣ ಸಹಯೋಗಿಯಾದ ಪೋಡಾಪುಂಡು ಕುರುಡೆರೆಗೆ ಮಾರ್ಗವನ್ನು ತೊಚ್ಚಿಪೋಡಾಪುಂಡು ಬೇಹದ್ದದ ಗಡಿಯಾರನು ಸದಾ ನೆನಪು ದೀವನುಡಾಪುಂಡು. ರಡ್ಡು ಯಜ್ಞದ ಸಂಭಾರಣೆ ಮಲ್ಪೆರೆ ಸತ್ಯ ಬ್ರಾಹ್ಮಣ ಓಡಾಪುಂಡು ಕಾಸು ಇಂಚಿನ ಮಾತ ಉಂಡು ಐನು ಸಫಲ ಮಲ್ತದು ಬಾಬಾರ್ದು ಸಂಪೂರ್ಣ ಆಸ್ತಿನ ಪಡೆಯೋಡಾಪುಂಡು. ವರದಾನ ಮನ್ಮನಾಭವದ ವಿಧಿದ ಮೂಲಕ ಬಂಧನದ ಬೀಜವನ್ನು ಸಮಾಪ್ತಿ ಮಲ್ಪುನಂಚಿನ ನಷ್ಟಮೋಹ ಸ್ಮೃತಿ ಸ್ವರೂಪ ಭವ. ಬಂಧನದ ಬೀಜವಾದೊಂದು ಸಂಬಂಧ ಏಪ ಬಾಬನ ಜೊತೆ ಸರ್ವ ಸಂಬಂಧ ಜೋಡಣೆ ಆದುಪ್ಪರು ಐದವರ ಬೇತೆ ಏರ್ನ ಮಿತ್ತಾಂಡಲ ಮೋಹ ಇಂಚ ಆಯ್ರೆ ಸಾಧ್ಯ. ಸಂಬಂಧ ಇಜ್ಜಂದೆ ಮೋಹ ಆಪುಜಿ ಮೋಹ ಇಜ್ಜಂದೆ ಎತ್ತನ ಬಂಧನ ಇಜ್ಜಿ ಏಪ ಬೀಜನ ಸಮಾಪ್ತಿ ಮಲ್ಪರ ಅಪಗ ಬೀಜ ಇಜ್ಜಂದೆ ವೃಕ್ಷ ಇಂಚ ಬರ ಸಾಧ್ಯ. ಒಂಜು ವೇಳೆ ಇಡೆ ಮುಟ್ಟಗಲ ಬಂಧನ ಇತ್ತಂಡು ಐದಿಂದೆರ್ದು ಸಿದ್ಧ ಆದುಪ್ಪುಂಡು ಒಂತೆ ತುಂಡಾದುಂಡು ಒಂತೆ ಜೋಡಣೆ ಆದುಂಡು ಐನೆರ್ದವರ ಮನ್ಮನಾಭವದ ವಿಧಿರ್ದು ಮನಸ್ಸದ ಬಂಧನ ಹೊಡೆದುಲ ಮುಕ್ತ ನಷ್ಟ ಮೋಹ ಸ್ಮೃತಿ ಸ್ವರೂಪಾಲೆ ಅಪಗ ಎಂಚಿನ ಮಲ್ಪುನು ಬಂಧನ ಉಂಡು ತುಂಡಾಪುನ ಇಜ್ಜಿ ಪನ್ಪುನ ಈ ದೂರುಲು ಸಮಾಪ್ತಿಯಾಪುಂಡು. ಸ್ಲೋಗನ್ ಬ್ರಾಹ್ಮಣ ಜೀವನದ ಶ್ವಾಸವಾದೊಂದು ಉಮ್ಮಂಗ ಉತ್ಸಾಹ ಐನೆರ್ದವರ ಒವ್ವೆ ಪರಿಸ್ಥಿತಿ ಉಮ್ಮಂಗ ಉತ್ಸಾಹದ ಒತ್ತಡ ಕಡಿಮೆ ಆವಂದೆಪ್ಪಡು. ಅವ್ಯಕ್ತ ಸೂಚನೆ ಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆನ ತಮ್ಮ ಸ್ವಂತ ಅದು ಮಲ್ತೊಲ್ಲೆ ಏತು ಸೇವೆದ ಏರುಪೇರಡು ಬರ್ಪರ ಆತ ಪೂರ್ಣ ಆಲ್ ರೌಂಡು ಅತ್ತಂಡ ಅಂಡರ್ಗ್ರೌಂಡ್ ಪೋದು ಬಿಡ್ಲೆ ಒವ್ವೆ ಹೊಸ ಆವಿಷ್ಕಾರ ಬೊಕ್ಕ ಶಕ್ತಿಶಾಲಿ ಆವಿಷ್ಕಾರ ಅಂಡರ್ಗ್ರೌಂಡೇ ಮಲ್ಪೇರು. ಐನೆರ್ದವರ ಏಕಾಂತವಾಸಿ ಆಪುನನೆ ಅಂಡರ್ಗ್ರೌಂಡ್ ಆದುಂಡು ಏತು ಸಮಯ ತಿಕ್ಕೊಂಡು ಒಟ್ಟಿಗೆ ಒಂಜಿ ಗಂಟೆ ಅತ್ತಂಡ ಅರ್ಧ ಗಂಟೆ ಸಮಯ ತಿಕ್ಕುಜಿ ಅಂಡ ಮಧ್ಯಡು 5 ನಿಮಿಷಲ ತಿಕ್ಕೊಂಡು ಸಾಗರಣ ಆಲೋಡು ಪೋದು ಬಿಡ್ಲೆ ಇಂದೆರ್ದು ಸಂಕಲ್ಪದ ಮಿತ್ತು ಬ್ರೇಕ್ ತಿಕ್ಕೊಂಡು 5 ಒಕ್ಕ ವಾನಿಡು ಬರುಡು ಬಂದಲ್ಲ ಬರ್ರೆಗ್ ಆಪುಜಿ. ಓಂ ಶಾಂತಿ.